ನಮಸ್ಕಾರ ಏರ್ ಬಾತಿರನಲ್ಲ. ಹಲೋ, ಸೂರ್ಯಪ್ರಸಾದ್ ಬಂಟ್ವಾಳ. ನಮಸ್ತೆ ನಮಸ್ತೆ. ಈ ದೈವಸ್ಥಾನಡು ಬ್ರಹ್ಮ ಕಲಸದ ಬಗ್ಗೆ ನಿಖಲ್ನ ಅಭಿಪ್ರಾಯದಾದ ಒಂಜಿ ಆಂಡ ರಡ್ನೇತ ನಮ್ಮ ಈ ಕುಟುಂಬಡು ಕೆಲವು ಪ್ರತಿ ವರ್ಷಲ ಬೇತೆ ಬೇತೆ ಕವರ್ಲು ಸೇರುವತೆ ಐತ ಬಗ್ಗೆ ನಿಖಲ್ನ ಅಭಿಪ್ರಾಯ ಅಭಿಪ್ರಾಯ ಇರ್ಲೇಬಹುದು. ಕುಟುಂಬಗೂ ಸೇರುನ ಬಗೆಟ್ ಅಭಿಪ್ರಾಯ ಸಾರ್ವಜನಿಕದಲಕ ಒಂದುಂಡಿತ್ತೆ. ಓ ಕುಟುಂಬ ಇತ್ತೀನಿ ಮೂಲವಾದ ಕುಟುಂಬ ಇತ್ತೀನಿ, ಕೆಲವು ಕವರ್ಲು ಇತ್ತೀನಿ. ಐದು ಬಗ್ಗೆ ಒಂಜಿ ನಾಲಿಂಚ ಒಂದು ಪ್ರತಿ ಒಂಜಿ ಕವರ್ನು ಸೇರ್ಸವನ ಅವು ಸರಿಯಾ ಪನ್ಪಡ ಒಂಜಿ ಅಂಕಲ್ ಕುಡಂಜೀರು ಸುರುಟದಾದ ಬನ್ನಿ ಬ್ರಹ್ಮಕಲಶದ ಬಗ್ಗೆ ದೇವಸ್ಥಾನ ಬ್ರಹ್ಮಕಲಶ. ಸರಿ, ಎಡ್ಡೆ ಪ್ರಶ್ನೆ ಐತ ಬಗ್ಗೆ ಪಾತಿರ ಕತೆ ಮಲ್ಪಗ. ಲೋಕೇಶ್ ಅಣ್ಣ, ನಮ್ಮ ಒಂಜಿ ವಿಷಯ ಪೋಂದುಲ್ಲ ಆಂಡಲ ಒಂಜಿ ನೆತ್ತ ಬಗ್ಗೆ ಒಂಜಿ ಚುಟುಕ ದೈವಸ್ಥಾನಡು ಬ್ರಹ್ಮಕಲಶ ಸರಿಯ ದೇವಸ್ಥಾನಡು ಆರ್ ಪಣ್ಣಿ ದೈವಸ್ಥಾನಡು ಬ್ರಹ್ಮಕಲಶ ಅಂದ್ ಪಂಡದು ಬತ್ತಿನ ಅಂಚಿತ್ತಿ ನಾವು ಬಾರಿ ಕಡಿಮೆ ಬೊಕ್ಕ ಇತ್ತೀಚಿಗೆ ಒಂತೆ ಕಾಲೋಡ್ದು ಮಾತ್ರ ಬತ್ತೀನಿ. ದೇಡ್ ದುಂಬುದ ಕೆಲವೊಂಜಿ ವಿಚಾರಗಳು ತೂನಾಗ ಕಲಸಾಭಿಷೇಕಲು ಮಾತ್ರ ಎತ್ತೀನಿ. ದೈವವು ಕಲಶ ಕಟ್ಟದು ಅಭಿಷೇಕಲು ಬಂತು ಅಂತೇಳಿ ದೈವಗೂ ಕಲಸ ಅಭಿಷೇಕ ಅಂತ ಪಂಡ್ಬಿಡಂಚಿತ್ತು ನಾವು. ಬ್ರಹ್ಮ ಕಲಸ ಅಂತ ಪಂಡದು ಇಜ್ಜಿ ಹೆಚ್ಚಿನ ಅಂಶ ಬ್ರಹ್ಮ ಕಲಸ ಅಂತ ಪಾಡ್ದುಪ್ಪೆರ್ಲ ಇಜ್ಜಿ ಒಲ್ಲ ಮೊಕಲು ಬೇನರಡು ಪುರ ಪಾಡ್ದಿಪ್ಪು ಅವಳು ಕಲಸ ಅಭಿಷೇಕಲ್ ಮಾತ್ರ ನಡತದಿಪ್ಪು. ಕೆಲವೊಂಜಿ ದೈವಲೆಗ್ ಬ್ರಹ್ಮ ಕಲಸ ಅಂದಲ ಪಾಡುವೇರು ಸಾಣಿದೇರೆಡು ಆಂಡ ದೈವಗೂ ಬ್ರಹ್ಮ ಕಲಸ ಪನ್ಪಿನಂಚಿತ್ತು ನಾವು ಇಜ್ಜಿ. ದೈವಗೂ ఒక ಪ್ರತಿಷ್ಠೆಲ ಇಜ್ಜಿ ಬ್ರಹ್ಮ ಕಲಶಲ ಇಜ್ಜಿ ಅವು ನಾಗಗಲ ನಾಗ ಪ್ರತಿಷ್ಠೆಲ ಇತ್ತೆ ಅವು ಪಂಡ ಓ ನಮ್ಮ ಪಾಣಿಪೀಠದ ಮಿತ್ತು ಅಷ್ಟಬಂಧ ಬಾರದು ಪ್ರತಿಷ್ಠೆ ಮಲ್ಪನ ಅವು ಪ್ರತಿಷ್ಠೆ ನಾಗನ ಕಲ್ಲು ಪುರ ದೀಪನ ಐಕ ಚರ ದೈವದ ಲಂಚನೆ ಚರ ಆ ಪ್ರತಿಷ್ಠೆ ಬಣ್ಣದತ್ತ ಆಂಡ ಪ್ರಸ್ತುತದಾದ ಗಂಡ ಅವು ದೀಪನ ಕ್ರಮಕ್ಕೊಂಜಿ ಪ್ರತಿಷ್ಠೆ ಅಂತ ಬಂದ ದೈವ ಅವ್ರು ನಾಗಿ ಕುಲ್ಲೊಂಡು ಅಕಲ ನಂಬಿಕೆ ಅದನ್ನ ಹತ್ತೊಂದು ನಮ್ಮ ಬನ್ನಿರಲ್ಲ ಜನನ ಮತ ಸಂಸಾರಗೂ ಕುಟುಂಬಗೂ ಆಲಯನು ನಿರ್ಮಾಣ ಮಂತದ್ದು ಆಲಯಗೂ ಬ್ರಹ್ಮಕಲಸ ಆವಡು ಪನ್ಪುಣ ಅಂಚೆತ್ತೆ ನಾವು ಲೋಕೋಗೂ ರಾಜ್ಯೋಗೂ ಒಂಜಿ ರೀತಿದ ಒಂಜಿ ಭಾವನೆ ಪೋದು ಕುಲ್ದು ಬೋತು ದೈವೋಡೆಂಜಿನ ದೈವನ್ ನಮ್ಮನು ಮಾತ್ರ ದೈವನ್ ನಮ್ಮನು ದೈವದ ದುಂಬುದ ಕ್ರಮ ಎಂಚ ಸಾನೋಕ್ಯಲ್ ದೈವದ ಸಾನೋಕ್ಯಲ್ ಓಕ್ಯಲ್ ದೈವದ ಪೇರು ಕೊರಿಯರೆ ಇತ್ತದಾದ ಆತನಿಗೆ ನಮ್ಮ ದೇವಸ್ಥಾನದ ಪ್ರಕ್ರಿಯೆಯನ್ನು ಪೂರ ತೂದು ನಮಕ್ ದೈವಳು ದೇವೇರ್ ಲೆಕ್ಕ ಅಂದ ಆಯಿ ಬೊಕ್ಕ ನಮ್ಮ ಆ ಕ್ರಮಟ್ಟು ಒಂಜಾತ ನಮ್ಮಕುಲು ಪಾಲನೆ ಮಲ್ತೊಂಬತ್ತಿನೆಟ್ಟು ಹೊರತಾದ ಬ್ರಹ್ಮಕಲಶ ಮಣ್ಪನವು ವಿಚಾರ ತೆರಿಪೋಡ್ ನಮ್ಮ ದಾದಂದು ಕೆಂಡ ಬ್ರಹ್ಮಕಲಶ ಮಲ್ದೇರಿಡ ಮಲ್ಪು ಎರಿಡ ಮಲ್ತೊಂದು ಕೆಲವು ಕಡೆ ಉಂಡುಡ ಅವಿನ ತಪ್ಪು ಒಂದು ಎಗ್ಲೆಗೆ ಪನಿಯರೆ ಬರ್ಪುಜಿ ಆಡ ದೈವದ ಒಂಜಿ ಪೂರ್ವ ಹಿರಿಯಾಕಲು ಮಲ್ತೊಂದು ಬೈದಿನ ಅಂಚೆತ್ತಿನ ರೀತಿಲು ಪೂರ ಇಂಚ ಉಂಡು ಒಂದು ಪನೋಲಿ ಇಂಚೇನೆ ಬೈದುಂಡು ಅಂಚ ಅಂದ ಬ್ರಹ್ಮಕಲಶ ಮಲ್ತಿನ ತಪ್ಪು ಒಂದು ಪಣಿಯರೆ ಬರ್ಪುಜಿ ಅಂಡ್ ಇಜ್ಜಿ ಇಂದು ಪನೋಲಿ ದುಂಬು ಪೂರ್ವ ಹಿರಿಯಾಕಲ್ನ ಕಟ್ಟಡು ಅವು ಇಜ್ಜಿ ದೈವಾಲಯದ ಕಟ್ಟಡು ಇಜ್ಜಿ ಈತ ಪನೋಲಿ ಅಂಚ ಅಂದ ಮಲ್ದೇರು ಪಣ್ಣದು ಎಲ್ಲ ಮಲ್ಪೆರ ಬಲ್ಲಿ ಆತಂದು ಕೇಳಂದ ಪರಿವರ್ತನವಾಯಿನಂಚೆತ್ತನ ಈ ಜಗತ್ತಡು ಪರಿವರ್ತನೆ ಆ ಒಂದು ಪೋಪುಣಂಚೆತ್ತನ ಈ ಸ್ಥಿತಿ ಇಟ್ಟು ಇತ್ತದ ಪ್ರಸ್ತುತ ಕಾಲಘಟ್ಟಡು ನೇನು ಅಪರಾಧ ಅಥವಾ ಅವು ತಪ್ಪು ಅವು ಮಲ್ತಿನ ಮಲ್ಪೇರ್ನೆ ಬಲ್ಲಿ ಶುದ್ಧ ತಪ್ಪು ಇಂಚಿನ ಪೂರ ಅವು ನಂಗೆ ದಿಯರೆ ಬರ್ಪುಜಿ ದಯಪನ್ನ ದೀಪಿನ ನಮ್ಮ ಸರಿಯತ್ತು ಒಂದು ಎಂಕು ತೋಜು ಅಂಡ ನಿಯಮ ಅವು ಹತ್ತು ನಮ್ಮ ಈತ ಬನಲ್ಲಿ ತುಳುನಾಡದು ದೈವಳಿಗೆ ಬ್ರಹ್ಮಕಲಶ ಇಜ್ಜಿ ಮಲ್ಪುನವು ಸರಿಯತ್ತು ಮಲ್ತೆರಡ ತಪ್ಪತ್ತು ಇಂಚೆ ಮಲ್ತೆರಡ ತಪ್ಪತ್ತು ಮಂಡ ಅಕ್ಲಿಗೆ ಬೋಡಾತನೆ ಮುಕುಲು ಮಲ್ಪೇರು ಅಕ್ಲಿ ಸಮಾಧಾನ ಉಂಡು ಖುಷಿ ಉಂಡು ಅತೆ ಅವಿನ ತಪ್ಪುಂದು ಬಂಡ್ರೆ ಆಪುಜಿ ಮಲ್ಪುನ ಕ್ರಮ ಇಜ್ಜಿ ಬ್ರಹ್ಮಕಲಶ ಇಜ್ಜಿ ಮಲ್ತೆರಡ ತಪ್ಪುಂದು ನಮ್ಮ ಬನ್ನೇರೆ ಆಪುಜಿ ಆತ ಬನ್ನಲ್ಲಿ ಎತ್ತಂದ ಐತ ಬಗ್ಗೆ ವಿಶ್ಲೇಷಣೆ ಕುಡಂಜಿ ರೂಪೋಡು ಕೊರೊಳ್ಳಿ ದುಂಬು ಗುರುಕುಲ ಪದ್ಧತಿ ನಮಕ್ ವಿದ್ಯೆ ಸಂಸ್ಕಾರ ಕಲ್ಪವಣಂಚ ವ್ಯವಸ್ಥೆ ಶಿಕ್ಷಣ ವ್ಯವಸ್ಥೆ ಬದಲ ಇತ್ತದ ಶಿಕ್ಷಣ ವ್ಯವಸ್ಥೆ ಬದಲಾದ ಕಲ್ಪವನು ಜ್ಞಾನ ವೃದ್ಧಿಗೆ ಮಾತಲ್ಲ ವಿಧಾನ ವಿಧಿ ಬದಲಾದ ಅಂಚನೇನ್ ಪನೋಲಿ ಅವು ಬಾರಿ ಸೂಕ್ತನ ಈ ಪದ ಅಂದಲ ದೈವಾರಾಧನೆಗಳ ಆ ವ್ಯವಸ್ಥೆಗಳ ಸಂಬಂಧ ಕಟ್ಟ ಇರಲ ಕೆಲವು ಸರ್ತಿ ಕಷ್ಟ ಇತ್ತೆ ಆರು ಬ್ರಹ್ಮಕಲಶದ ಬಗ್ಗೆ ನಮ್ಮ ಪಂಡ ಇದು ಸರಿ ಇತ್ತೆ ನಮ್ಮ ಕುಟುಂಬಗೂ ಸೇರವನ ಬಗ್ಗೆ ದಾದವಂಡ ಒಜ್ಜಿ ತರವಾಡದ ಮನೆ ತರೊಟ್ಟು ಆರಿತ್ತೆ ಏರು ಪ್ರಶ್ನೆ ಕೇಂದ್ರ ಆರು ಪಂಪಿ ನಾವು ಒಂಜಿ ಸೂರ್ಯಪ್ರಕಾಶರೇ ಈ ರೀತಿದ ಒಂಜಿ ಹಲವು ಕಡೆಟ್ ಆ ಒಂದುಂಡು ಬತ್ತದ ಬೇತೆಗಳು ಸೇರೋದುಲ್ಲೇರು ಬೇತೆ ಕವರ್ದಕುಲು ಉಂಡು ನೇನೊಂಜಿ ನಮ್ಮ ಮೂಲ ಚಿಂತನೆ ಇಂಚ ಮನ್ಪೋಲಿ ದಾಯಕ ಕಣ್ಣಗ ದಾಯ ಬೊಕ್ಕ ಬತ್ತದ ಈ ಕವರಲು ಮಾತ ಸೇರುವ ಅಂದು ಕೆಣ್ಣಗ
ಮೂಲೋಡು ಒಂಜಿಕವು ಕಡೆಟ್ಟು ಇತ್ತಿನಂಚೆತ್ತನ ದೈವದ ನಮ್ಮ ತರವಾಡದ ಮನೆತನೊಟ್ಟು ಮೆಗ್ಗಿಪಲಯನ ನ್ಯಾಯನ ಅತ್ತಂಡ ತಂಗಡಿ ಪಲಿಯಲ್ಲೇನ ದುಮ್ಮದ ಹಿರಿಯಾಕಲ್ನ ಕೆಲವು ನ್ಯಾಯೋಡು ತಮ್ಮಲ 60ನ ನ್ಯಾಯೋಡು ಇಂಚಿನ ಪೂರ ಕಡಿದು ಪೋತಿನ ಅಂಚೆತ್ತಿನ ಕುಳು ಉತ್ತದು ಬೇತೆ ಕಡೆಟ್ಟು ಆರಾಧನೆ ಮಂತೊಂದು ಕಾಲ ಕಟ್ಟ ಕಡೆಕ್ ಅವು ಕುಡಂಜಿ ವಿಭಾಗ ಆದಲ ಪೋತಿನ ಒಂದು ಭಾರೀ ಯಜ್ಞ ದುಂಪೋತುನು ಇನಿ ಒಂಜಿ ಮೂಲಸ್ಥಾನ ಒಂಜಿ ಕಡೆ ಒಂಜಿ ತರಬಡದ ಇಲ್ಲುಂದಾಂಡ ಐಡೊಂಜಿ ಹಲವು ಕಡೆಟ್ಟು ಬೇತೆ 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 ಕಡೆಟ್ಟು ದೈವ ಆರಾಧನೆಗಳು ದೈವ ನಂಬುದು ಅವಳು ಮುಡಿಪು ಕಟ್ಟು ಅಂಚೆತ್ತಿನವು ಅವಳು ಕುಟುಂಬ ಆರಾಧನಾ ಪದ್ಧತಿ ಪಂಡ ದುಂಬುದಕ್ಕುಲು ಆಯನ ಅವು ಅಂಚ ಆದ ಬಣ್ಣಗನೆ ಆಯನ ದೈವದೇ ಆ ದೈವನೇನು ಪೂರ ಯಾನು ನಂಬುವೆ ಎನ್ನ ಬೇರೆ ದೈವನ ಬರ್ಪುಣಿ ಯಾನೇ ಮೂಲ ಮಲ್ಪುವೆ ಪಂತಿನ ಅಂಚೆತ್ತಿನ ನೆಟ್ಟ ಅಹಂಕಾರಡು ಮಾತ ಕೆಲವು ಮಲ್ತೊಂದು ಬೈದಿರೆ ಅವು ಅಹಂಕಾರನ ಭಕ್ತಿ ಆಪಣದು ನಂಗೆ ಗೊತ್ತುಜ್ಜಿ ಅಂತೂ ಆ ರೀತಿ ಮಲ್ತೊಂದು ಬೈದಿ ನೀಡಿ ಇತ್ತಿ ನೀಡಿದವರ ಕಾಲಕ್ರಮೇಣ ನುಲ ಒಂಜಿ ರೀತಿ ಪರಿವರ್ತನೆ ಆಪಿನ ಅಂಚೆತ್ತಿನ ಪಡ್ತಾರೆ ಪರಿವರ್ತನೆಗೋಸ್ಕರವಾದ ಸೇರುಣ ಅತ್ತಾಕುಳು ಅಕಲ್ನ ಮೂಲ ತೋಜುಂಡು ಪ್ರಶ್ನೆ ತೋಜುಂಡು ಮೂಲದಡಿ ಸೇರುಡುಂದಾಪುಂಡು ರಡ್ಡ ಮುಡಿಪಾಯರ ಬಲ್ಲಿಯಿಂದ ಆಪುಂಡು ಅಪ್ಪಗ ಓಂಡನೆಗೆಲ ಮೂಲ ಆ ಇಂಚಿನವಳು ತಿಕ್ಕೊಂಡು ನಾಡುಂಬೋಪೇರು ಈ ಬರಿ ಬಂದ್ರೆ ಇಂಚಿತ್ತಿನವಳುಂಡು ಅವು ಅವ್ವೇಂದು ಸರಿಯಾದ ಅವಳು ಸೇರುವೆ ಇಂಚ ಸೇರು ನಾವು ಸರಿಯಾ ಈ ರೀತಿ ಸೇರೊಂದು ಬತ್ತಂಡವು ತಪ್ಪು ಒಂದು ಪಣಿಯರೆ ಬರ್ಪುಜಿ ಅದಕ್ಕೆ ಮೂಲ ಪುಂಚದ ಅಡೆಗಾಕುಲು ಬರ್ಪೇರು ಮೂಲ ತರವಾಡದ ಮನೆತನಕಾಕುಲು ಸೇರುಣೊಂದು ಅವು ಸರಿಯ ತಪ್ಪ ಪನ್ಪುಣಂಚೆತ್ತಿನವು ಈರ್ನ ಚಾವಾಡಿಡು ಈರ್ನ ಮನೆತನೊಟ್ಟು ಈರ್ನ ತರವಾಡದ ಮನೆ ಟುಪ್ಪುಣಂಚೆತ್ತನ ಧರ್ಮ ದೈವೋಳ್ನೇ ಕೇಳೋಡು ದಯಕ್ಕೆ ಅನ್ನಗ ಆಯಡ ಅಪ್ಪನೆ ಗೆತೊಂದು ಅಲ್ತರ್ದು ಬೊಕ್ಕ ಆ ಮಕ್ಕಳು ಅಂದ ಅತ್ತ ಪನ್ಪುಣ ವಿಮರ್ಶೆ ಮಲ್ತದ್ದು ಸೇರವಡು ಕುಡೊಂಜಿ ಒಂದು ಬೈದನ ದಯಪನ್ನಾಗ ಒಂಜಿ ಕವರ್ ಬತ್ತದು ಬೇತೆ ಭಕ್ತಿಪೂರ್ವಕವಾದನ ಹತ್ರ ದೈವ ಒಪ್ಪಿಗೆಡೆ ಬತ್ತದು ಸೇರುಣಂದಾಂಡಲ್ಲ ಅಕಲೊಂಜಿ ಈತ್ ಒಂದು ಪನ್ಪಿನ ಅಂಚೆತ್ತಿನ ಅವಳು ಕೊರ್ದು ಐಡ್ಬೇಕು ದಯಪನ್ನಾಗ ಅಕಲೊಂಜಿ ವಿಚಾರ ಮಲ್ದೇರಿ ಇನಿಕ್ ಬಣ್ಣಗ ಆ ಒಂಜಿ ವ್ಯವಸ್ಥೆನ ಸರಿಸು ದೂಗಾವಡ್ದು ನನಗ ದುಂಬು ಪೂರ ದಾಲ ಮಾಡು ಸಾನ ಮುಂಡಿಗೆ ಚಾವಡಿ 20 ದಿನಂಚಿನ ಪೊರ್ತುಡು ಇತ್ತಿನ ಕವರ್ದಕುಲು ಪಾಪ ಸಾಲ ಮೂಲ ಮಲ್ತದು ಮಾರಿ ಮಲ್ಲ ಮಲ್ತು ಶೋಕ್ ಮಲ್ತದ ಆಯ್ನ ಹಿಡಿದು ಬೊಕ್ಕ ಬಾರಿ ಪೊರ್ಲ ಗಂಟದ ಆಯ್ನ ಹಿಡಿದು ಬೊಕ್ಕ ಒಂಜಿ ಕವರ್ ಬನ್ನಾಗ ಅಕಲೆಗೆಲ್ಲ ಈ ಖರ್ಚಿದ ಪಾಲನ ಒಂದು ಪಂಪಿನ ಅಂಚಿತ್ತಿನವು ಮತ್ತು ಸೇರ ಒಂದು ಬರೋದಿಲ್ಲ ಇಂಚಿನ ಬತ್ತನ ದಂಡ ನೇನಿಂಗ್ಲಿಗೆ ತಪ್ಪು ಪಣ್ಯಾರೆ ಆಪೂಜಿ ಒಂದು ನಮ್ಮ ದೈವ ನಮ್ಮ ಆರಾಧನೆ ಮಲ್ದಿನ ನಮ್ಮ ತರವಾಡದ ದೈವ ತಮ್ಮಲ ಕಂತಿನ ಶಕ್ತಿ ಪಂಜೂರ್ಲಿ ಇಂದಕ್ಕೆ ಒಂಜಿ ರೀತಿದ ಒಪ್ಪಿಗೆನು ಸೂಚಿಸೋಡು ಏಕಾಏಕಿ ಬತ್ತೇರು ಬಂದದ್ದು ನಮ್ಮ ದೆತೋನ್ ವೇರು ಅತ್ರ ಕಾಸ್ತಾಕುಲು ಬತ್ತೇರು ಬಂದ ದೆತೋನ್ ಅಂಚಿತ್ತಿ ನಾವು ಅತ್ರ ಒಂಜಿ ಪ್ರಶ್ನೆದಾರ ಬಂಡೇರು ಬಂದ ದೆತೋನ್ ಹೇಳ್ದಲ್ಲ ದೈವಡ ಒಂಜಿ ಅಪ್ಪನೆ ಆವಡು ನುಡಿ ಆವಡು ಐಡ್ದು ಬೊಕ್ಕನಿ ದೆತೋಡು ಐತ ಓಲು ಒಂದು ತೆರೆಯೋನು ಅರಗೊಂದು ಸರಳವಾದ ಉತ್ತರ ಕೊರಪ ಅವು ಸೇರವನು ಸರಿಯಾಕೆ ಅಂಡ ತನ್ನ ಮೆಗ್ಗಿಪಲೆಯ ತನ್ನ ಇಲ್ಲ ಬಿಡ್ದು ಪೋತೆ ಆಯ ತನ್ನ ಇಲ್ಲಡೆ ಬನ್ನಗ ಒಂಜಿ ಗೋವುದ ಕಂಜಿ ತನ್ನ ಕಿದೆ ಬಿಡ್ದು ಪೋತುಂಡು ತನ್ನ ಅಪ್ಪೆ ಕಿದೆಟ್ಟುಂಡು ಬನ್ನಗ ದಕ್ಕೆರೆ ಆಪುಜಿ ಅವೇನು ಸೇರವುಡು ಆಂಡ ಅಕುಲು ಪೋನಗ ಆಯಿನ ತಪ್ಪುಲೆಗೆ ಪ್ರಾಯಶ್ಚಿತ್ತ ಮಲ್ತದು ನೆಕ್ಕು ಸೇರವಡು ಅಂಚಂದು ಅವಳು ಕುಡೊಂಜಿ ಸಮಸ್ಯೆ ಬರ್ಪುಂಡು ಇತ್ತ ಸೇರ ಒಂದು ಪೋಯಿನಕ್ಕೆ ತಕ್ಕ ಆಮೆ ಸೂತಕಲು ಜಾಸ್ತಿ ಬಾಧೆಪುಂಡು ಕುಟುಂಬದ ಕವರ್ ವೃದ್ಧಿ ಆಪುಂಡತೆ ಹೆಚ್ಚಿಗೆ ಆಪು ಆಮೆ ಸೂತಕಲು ಉಂದುಲೊಂಜಿ ಸಮಸ್ಯೆ ಬರ್ಪುಜ ಅಂತ ಪ್ರಶ್ನೆ ಉಂಡು ಈ ಸಮಸ್ಯೆಗೆ ಶಾಸ್ತ್ರ ಸಮ್ಮತವಾದೆ ಓವು ದೈವಶಾಸ್ತ್ರ ಸಮ್ಮತವಾದೆ ಒಂಜಿ ವ್ಯವಸ್ಥೆ ಉಂಡು ಏರೆಗಲ ಐತ ಬಗ್ಗೆ ಸರಿಯಾಯಿನ ಜ್ಞಾನ ಹಚ್ಚಿ ಇತ್ತ ಒಂಜಿ 5 ತಲೆಮಾರಾಂಡು ನಮ್ಮೆಟ್ಟಿ 7 ತಲೆಮಾರವರೆ ಮುಟ್ಟ ಒಂಜಿ ಕುಟುಂಬ ಒಟ್ಟಿಗೊಪ್ಪೆರೆ ಅವಕಾಶ 7 ತಲೆಮಾರದ ಒಕ್ಕ ಕುಟುಂಬ ರಡ್ಡಾವುಡೆ ಬಣ್ಣಂಜ ಲಡೆ ಮಲ್ತ ರಡ್ಡಾಪಿನತ್ ಐಕೊಂಜಿ ಕ್ರಮ ಉಂಡು ಈ ಕ್ರಮದ ಬಗ್ಗೆ ದಾಲ ಗೊತ್ತುಂಡೆ ಲೋಕೇಶ್ ಆ ಕ್ರಮದ ಬಗ್ಗೆ ಹೆಚ್ಚು ವಿಚಾರವನ್ನು ಧಾರಣ ಬಾರಿ ತೆರೆದಿಜ್ಜ ಅಂಡ ಎನ್ನ ಒಂಜಿ ಪ್ರಕಾರವಾದ ಇತ್ತೆ ಅಮೆಸೂತಿಕ ಬಾಧಿಸವನಂಚಿತ್ತಿನ ಒಂಜಿ ವಿಚಾರವನ್ನು ಪಂಡರ ಅಮೆಸೂತಿಕ ಇತ್ತೆ ಒರಿಯಾಗ ಆಯ್ಜಿಂದ ಅಂಡ ಒಂಜಿ ಪಾಳ ದಾಖಲೆಗೆ ಆಯ್ಜಿಂದ ಅಂಡ ಒಂಜಿ ಕವರ ದಾಖಲೆಗೆ ಆಯ್ಜಿಂದ ಅಂಡ ಅವು ಮಾತೆರೆಗಳ ಬರ್ಪುಂಡ ಅಂತ ಪಂಡ ಜಿಜ್ಞಾಸೆಗಳು ಮಸ್ತ್ ಕಡೆಟುಂಡು ಒಂಜಿ ಮರತ ಬೇರೆ ಒಂಜಿಗೆ ಪುರಿ ಬತ್ತಂಡ ಇಡೀ ಮರಕ್ಕೆ ಬತ್ತಡೆ ಅಂದ ಜಿಜ್ಞಾಸೆ ಎಲ್ಲ ಉಂಡು ಅಂಡ ಮುಲ್ಪ ನಮ್ಮ ಮೂಲವಾದ ಆಲೋಚನೆ ಮನ್ಪೊಡ ಏನಂಚಿತ್ತಿನ ಕೆಲವೊಂಜಿ ವಿಚಾರಗಳು ಉಂಡು ದುಂಬುದ ಕಾಲೋಡು ಈ ಕಟ್ಟಕ್ರಮನು ದಾಯ ಮಂತುದುಪ್ಪು ಪನ್ಪುಣಂಚಿತ್ತಿ ನಾವು ದಾಯಗ ಮಂತುದು ಉಂಡು ಆ ಪೊರ್ತುಡು ಈತ್ ಜನ ಮಂದೆ ಇತ್ತುಂಡ ಅಪ್ಪಗ ಇತ್ತಿರ್ದು ಜಾಸ್ತಿ ಒಂಜಪ್ಪೆಗೆ 16 ಜೋಕುಲು ಒಂಜಪ್ಪೆ 11 ಜೋಕುಲು 10 ಜೋಕುಲು ಇತ್ತದಲ್ಲೇ ಕತ್ತು ಇತ್ತ ಅಂಚೆ ಬಂದ್ಪರಡೆ ಎಂಕೂರಿಯೇ ಮಗಿಯಪ್ಪ ಈ ಬನ್ಬನ್ ಒಂದು ಬೇಕು 2 ಸಾಕು ಅಪ್ಪಗ ಆತ ಜನಸಂಖ್ಯೆ ಹೆಚ್ಚಿಗೆ ಇಪ್ಪುನಗಲ ಒಂಜಿ ಕುಟುಂಬ ವ್ಯವಸ್ಥೆ ಅಮೆಸೂತಕದ ಒಂಜಿ ಪಟ್ಟಡು ತಿಕ್ಕೊನಂದೆ
ಏಳು ತಲೆಮಾರುವರೆ ಮುಟ್ಟ ನಡತದುಂಡು ಲೋಕೇಶ್ ಅಣ್ಣ ಆ ರೀತಿದು ಒಂಜಿ ಭಾಗ ಅವು ಅಂಡ ಇರೆಗ್ ಈ ರೀತಿ ಈರ್ ಪಂಡಿನಂಚಿತ್ತಿನ ವಿಚಾರಣೆ ನಮ್ಮ ದಾಯಕಕ್ಕೆ ಅನ್ನಗ ನೆತ್ತ ಬಗ್ಗೆ ಒಂಚೂರು ತುಳಿತನೇ ಕೆಲವೊಂಜಿ ಹಿಂದೋಲು ಬರು ಉಂಡು ಹೆಚ್ಚಿನ ಅಕಲೆಗ್ ಈ ಅಮೆ ಸೂತಿಕದ ಬಗ್ಗೆ ನನಲ ಒಂಜಿ ಆತ್ ಜಿಜ್ಞಾಸೆಲು ಉಂಡು ದೈಗ ಒರಿಯಾಗನಗ ಮಾತೆರೆಗಳ ಪತ್ತೂರು ಮಂಡ ದೈವಾರಾಧಕರಾಯಿನ ನಂಕ್ ಇತ್ತೆ ವೈದಿಕ ಕರ್ಮಾಂಗದಕ್ಲೆ ಅಕಲ್ನ ಸರಿಯೇ ಹೆತ್ತರೆ 10 ಸತ್ತರೆ 11 ಅಕಲ್ನ ಸರಿ ಅಕಲೆಗೆ ಸರಿ ನಂಕ 16 పెద్దల 14 ಸೈತನ್ಲ 14 ದಾಯಗೆಂಡ ನಮ್ಮ ಅವೈದಿಕೇರ ಬಂಡ ನಮಕ್ಕೆ ಇಂಚಗೆಂಡ ನಮ್ಮ ಪೊತ್ತದ ಮುರಿಯದೀಪನಕಲು ನಮ್ಮ ಆಕ್ರಮ ತಕಲು ಅಂದ್ ನಂಗೆ ಮಂಜಲರಿ ಬತ್ತನಕಲು ನೀರ್ನೀರಲ್ಲಿ ಬತ್ತನಕಲು ಅವು ಎಂಚಿನ ನಮ್ಮ ಸಂಧ್ಯಾವಂದನೆ ಮಲ್ಪುನಕಲು ಅತ್ತ ಅಕಲು ಪ್ರತಿನಿತ್ಯ ದೇವರನ್ನ ನಿತ್ಯಾನುಷ್ಠಾನ ಮಲ್ಪೇರು ನಮ್ಮ ನಿತ್ಯಾನುಷ್ಠಾನ ನಮ್ಮ ಸ್ವಾಮಿ ಸತ್ಯಳೆ ಬನ್ಪುನಂಚಿತ್ತನ ಪಂಚಾಕ್ಷರಿ ಬುಂಡ ನಂಗೆ ಬೇತೆ ಗೊತ್ತುಜ್ಜಿ ಅಂಡ ಅಕಲೆಗವು ಸರಿ ನಂಗೆ ಸರಿಯಾಗೆಂಡ ನಂಗೆ ದುಂಬುದನೆ ಸರಿ 14 పెద్దినಕ್ಕೆ 14 ಅಮೆ ಸೈತಿನಕ್ಕೆ 14 ಸೂತಕ ಒಂದು ಬದಲು ಮಲ್ಪೆರಿಜ್ಜಿ ಆಂಡ ಈ ಉಂದೇನು ಸೂತಕಲು ಬಾದಿಪಂದೆ ಇಪ್ಪೊಡುಂದಂಡ ಐಕ ಕ್ರಮಕುಲು ಐಕ ಈರು ಪಂಡಿನ ಚಿತ್ರ ಒಂಜಿ ಈ 7 ತಲೆಮಾರದ ನೇನು ದೆತೋನು ಅವು ನಮ್ಮ 7 ತಲೆಮಾರದ ದೆತೊಂಡ ಎಂಚಂದಕ್ಕೆ ಅನ್ನಗ ಬೊಕ್ಕ ದೆತೊಂದು ಬತ್ತ ಪಂಡ ದೆತೊಂಡ ಆಪಿನ ಅಂಚೆತ್ತಿನ ಅನಿವಾರ್ಯತೆಲ್ಲ ಬರ್ಪುಂಡವಳು ಇತ್ತ ಯಾರಕೇನ ಒಂಜಿ ವಿಚಾರವು ಬಣ್ಣಗಲ್ಲ ಈ ಅಮೆ ಸೂತಿಕ ಬೊಕ್ಕ ಈ ರೀತಿ ಸೇರವಡೆಗೆಂಡ ಸೇರವಡೆ ಅಕಲ್ನ ತಪ್ಪುಲೆಗೆ ಪ್ರಾಯಶ್ಚಿತ್ತ ಮಲ್ತು ಸೇರವಡೆ ಬೊಕ್ಕ ನೆಕ್ಕದಾದ ಅಂದು ವ್ಯವಸ್ಥೆ ನೆಕ್ ಈ ಅಮೆ ಸೂತಿಕ ದೆಟ್ಟೆ ಒಂಜಿ ಆತ್ ವಿಚಾರಗಳು ಉಂಡು ನೇನು ನನೊಂಜಿ ದಿನ ನಮ್ಮ ಪಾತಿರೋಡು ದಯಕ್ಕೆ ಅನ್ನಗ ಈ ಅಮೆ ಸೂತಿಕೋಲು ದಯ ಬತ್ತಡ್ ನಮಕ್ ಅಮೆದಾದ ಪಿಲೆದಾದ ಒಂದು ಸೂತಾಕೊಳ್ಳೋಡು ನಮ್ಮ ದಯ ದೆತೋಡು ಒಂದು ಬಣ್ಣಗ ಇಡೀ ಕುಟುಂಬಕ್ಕೆ ಎಂಚ ಬರ್ಪುಂಡು ಎಂಕ ತಾಗಿನ ಕತ್ತಿದ ಎನ್ನ ನೆತ್ತೇರು ಎನ್ನ ಕೈಟೆ ಅರಿವುಂಡು ಮಾತೆರೆಗಳ ಎಂಚ ಪಸೇರುಂಡು ಇಂಚಿನ ಪೂರ ಕೆಲವೊಂದು ಹೆರಿಡಿಟರಿ ಅದು ಎಂಚ ಬರ್ಪುಂಡು ಈ ರೀತಿದ ಉಂಡು ಅಂಡ ಈ ಹಿಂದೆ ಕಾಪುನ ಸಂಬಂಧೋಣ್ಣ ಈ ಮಲ್ದಿನ ಕಟ್ಟದ ಬಗ್ಗೆ ಆಳವಾದ ಅಂಚಾಂದ್ ಎಂಕುಲು ಎಂಚಿನ ನನ್ನದು ಈ ವಿಚಾರಣೆ ಇದೇನು ಮಂತೊಂದಂಡಲ ಇಂದುವೇ ಪೂರ್ಣತ್ ಐತ ಬಗ್ಗೆ ತೇರಿನಾಕಲು ಉಪ್ಪೆ ಮಹಾಜ್ಞಾನಿಲು ಉಪ್ಪೇರೆ ಅಂದ ಐತ ಒಂಜಿ ಆತು ಆಳವಾಯಿನ ಐತ ಬಗ್ಗೆ ತೆರಿಯೋನಗ